ಮೂರು ತುಲ ಗೋಸ್ಕರ ಅಬ್ಬ ಬೊಕ್ಕ ನಮಸ್ಕಾರ, ವೆಲ್ಕಮ್ ಟು ಮನಿಶ್ಶೆಟ್ಟಿವ್ಲಾಗ್ಸ್. ಇವತ್ತು ನಮ್ಮ ಜೊತೆ ಯಾರು? ಇಲ್ಲಿ ಬಾ ಯಾಕೆ? ಗಂಗಮ್ಮ ಇದ್ದಾರೆ, ಹಾಗೆ ದೇವಿಕಾ ಇದ್ದಾರೆ, ಗಂಗಮ್ಮ ತಂಗಿ, ಆ ಮಗಳು ಇದ್ದಾರೆ. ಅವ್ರ ಜೊತೆ ಮಾತಾಡಿಸುವ ಪಕ್ಕದಾದ ಬಂದು ನಮ್ಮ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಗಂಟೆ ಬಟನ್ ಬಿಟ್ಟಿದ್ದೀನಿ ಗೊಂಜಿ ಬೊಟ್ಟುಲೆ ಪಾತೆರ್ಗ ಹೆಂಗಲ್ಲ ಬುಲ್ಪೆಲ್ ಉಲ್ಲೋಲು ದಾದೆ ಬಾರಿ ಬೆಚ್ಚಾತಿರಂತ ಕಡೆ ಹಾಂ ದೇ ಬೆಚ್ಚಾದ ಏಯ್ ಹಲೋ ದಾದಾ ಹಾಂ ದಾದ ಹಾಂ ಓಲು ಓ ನಮ್ಮ ಹೇಮ ಹಾಂ ತುಲಕ್ ಪಂದೆ ದಾದ ಬೆಚ್ಚ ದಾನ ಬೆಚ್ಚಡಿತ ಪಕ್ಕ ನೆರಿಯ ಕಡೆ ಮೇಮುಟ್ಟು ಪಾತಿರ್ದಿ ಹಲೋ ಹಲೋ ಹಾಂ ದಸರಾ ಬರೋಣದೆ ಏ ಬವರೆ ಬ ದಸರಾ ಏ ಬವರೆ ಹಾಂ ಏರ್ಲ ತೋಪಿನಿ ಬ ಕೊಡ್ತೀವಪ್ಪನ ಬೊಕ್ಕ ಊಲ್ ಕಾಯ್ತಾರ ಹಾಂ ಸಿದ್ಧಾಟಿ ಪೋರೆ ಬಿಟ್ಪೇನಿ ನಾನು ಸಿದ್ಧಾಟಿ ಹೋಪನ ಎರಡು ದಿವಸ ಹೋದ ಏಡೋಗೆ ನೀ ಫೋನ್ ಹೋಯ್ತು ದಾದ ಫೋನ್ ಹಾಕೋನಪ್ಪರ ಎರಡೈಗೆ ಎನ್ನುದೆ ಎರಡಿಗೆ ಎನ್ನು ಫೋನ್ ಹಾಕೋನಪ್ಪರ. ಹಾಯ್ ಎಂತ ಮಾಡ್ತಿದ್ದೀರಿ? ಓ ಮೇರೆ ಮಂಡೆ ಹೆಚ್ಚೆಜ್ಜು ಅಮ್ಮ ಕಾರ್ ಒಂಚೂರು ಜಾಗ್ರತೆ ಇದೀವಿ ಸರಿದಿಲ್ಲ ಕಾರ್ ಇರುವ ದಿನ ಟತ್ತು ಅಂದು ಪಲ್ಲೆ ಹೇಳಿ ಗಂಗಮ್ಮ ಅವ್ರೆ. ಪೋಪುನತ್ತು ಮೇರೆ ತೆಂಜಿ 15 ಮೇರೆ ಕಿಚ್ಚಾದಿ ತೂಲಗೆ ಈ ಎಲ್ಲ ತರ ಪೋ ಆಯ್ತಾ ದಿತ್ತೋತುಂದ ಮೂರು ತುಲಗೆ ತಿರ್ತಿರ್ಕಾಗೆ ಸೀಟ್ ಮಿತ್ತು ಸಿಮೆಂಟ್ ಕಾಂಕ್ರೀಟ್ ಆಗ ಸಿಮೆಂಟ್ ವಾರ ಗೊತ್ತು ಏರಿ ಎಂತೆ ಎಲ್ಲ ನಿನ್ನ ಡಾಕ್ಟರ್ ಅಂತ ಆರೇ ಬಂತಿದ್ದೆ ಏರಿ ಮೋರ್ ಮನ್ಪಾದ ಉಲ್ದಿ ಪೆಟ್ಟಿನ ಪೇನ ಆಯ್ತಾ ಎಂಚ ಹಾಕಿದೆ ನಮ್ಮಗ ಎಂಚ ಹಾಕ್ಯ ಎಂಚ ಹಾಕಿ ಅಮ್ಮಗೆ ಎಂಚ ಹಾಕಿದೆ ಏರು ಆರಿಗೆ ಮಂಡೆ ಕೈದಿತ್ತು ಅಂದದೆ ಅನ್ನದೆ ಹೇಯ್ ಮೂಲ್ ತುಲ ದಾಗ್ ಮೂಲ್ ತುಲ ಟಿ ಶರ್ಟ್ 1 ಪೇಜಿಂದ ವೀಕ್ಷಕರು ಇದು ನೋಡಿ, ನಾನು ಇವತ್ತೊಂದು ಡ್ರೆಸ್ ಹಾಕಿದ್ದೇನಲ್ವಾ, ಇದು ಡ್ರೆಸ್ ಗಂಗಮ್ಮ ಅವರಿಗೆ ಅಷ್ಟೇಮಿನಲ್ಲಿ ಸಿಕ್ಕಿದ್ದು. ಎಂತ ಹೇಗೆ ಸಿಕ್ಕಿದ್ದು? ಅದು ಸೀಟ್ ನಂಬ್ರ ಸೀಟ್ ಚೀಟ್ ಚೀಟ್ ತೆತ್ತಾರ ಐಟ್ ದಿಕ್ಕಿನಾತ ಏತ್ ನಂಬದು ಅಲ್ಲೇ ತೂರ ಕಾರ್ ಪಿಂಟ್ ಸರಿದಿಲ್ಲಮ್ಮ ಕಾರ್ ಮೇಲೆ ಸರಿದಿಲ್ಲ ಕುತ್ತುನು
ನಿಕ್ಕನೇರೋ ಅಂತ ನಪ್ಪೆ ಮಾತೆ ಕಣ್ಣು ಜಗತಿ ಅಕ್ಕ ఒక ఈరు మూడు కేండేరు ఈరు అమ్మన అప్పేదేలే పుణ్య కేందేరు అని అలా ఏ సరి అప్పలే పొచ్చికమలే ಆ ವಿಷಯದ ಪನ್ನಗ ಒಂಜಿ ಕಮೆಂಟೆಡ್ ಮಾಡಿ ಕೇಂದಿತ್ತೇರಿ ನಮ್ಮನ ರಕ್ಕ ಅಪ್ಪೆ ಅಪ್ಪೆ ಅಲ್ಲೇ ದಾಗ್ಲೆ ತೋಯ್ತಿರ್ ಕೇಂದಿತ್ತೇರಿ ಆ ವಿಷಯದ ಪನ್ನಗ ಎಲ್ಲಿಯರ್ ದಿಂಚಿ ಅರೇನು ಅಪ್ಪೆಂದು ಲೆಪ್ಪುನು ಐಗೋಸ್ಕರ ಅಬ್ಬ ಉಮಿಲಿ ಅಂಚ ಅಪ್ಪೆಂದು ಲೆಪ್ಪು ಆಲ್ಮೋರ್ ಪನ್ಪಿಲ ಕಾಪುಂದು ಪಂಡ ಇಂಗ ಮೋಕೆಡ್ ಎಲ್ಲೆ ಎಂಚಿ ಬಲೆಯ ಪೋಯ ಅಂಚನೆ ಎಲ್ಲೆ ನಿ ಬೊಕ ಅಂದೆ ಮೂಲ್ ಎಂಗಲ ಫ್ಯಾಮಿಲಿ ಏರ್ ಪನ್ನಗ ಒಂಜಿ ಇಂಬಿಯರ್ ಕಾಪುದಾರು ಮೇರ್ನ ಸಣ್ಣ ಅಂದ್ ಲಾಯರ್ ಕಾಪುದಾರು ಅಕ್ಷಿಗೆರೆ ಪೂರ ಮೇರ್ ಉಂಟು ಒಂದಿನ ಲಾಗುದು ಗ್ಯಾರಂಟಿ ಬದುಕುಲ್ಲ ಎರಡು ಬಿಟ್ಟು ಉಂಟು ಆಯ್ ಅನ್ನೆ ಲೋಹಿತ್ ಬೊಕ ಮಾಮ ಅಡು ಗೋವಾ ಮಾಡು ಉಂಟು ಅಡ್ಡು ಕುಲ್ಲಾರ ಧೂಮೈ ಅಂಚ ಇಲ್ಲೇ ದಿಂಚ ಅರೆಲ್ಲ ಎತ್ತೋಯ್ತಾರೆ ಬಣ್ಣ ಮೂಲ ಇಲ್ಲೇಡು ಒಂಜಿ ಆಲ್ ಅಂದ್ ಆರೊಟ್ಟಿಗೆ ಬೊಕ್ಕ ಅಮ್ಮನ ಪುದರ್ ದೇವಿಕ ಬಂದು ಒಂಜಿ ಪಂಡ ಇಂಚ ಸಾಲೆ ಪುರ ಪೋದಿತ್ತಲು ಬಿಗ್ ಬಾಸ್ ವಿಷಯ ಬಕ ಅಂಚನೆ ಅಪ್ಪೆ ತಂದು ತಿಂದ ಅಪ್ಪೆ ಮಂತ್ರ ಈ ಕುಲ್ತೆ ಶಾಲೆ ಕಲ್ಪುದೆ ಮೂಲು ಸತ್ಯನ್ ಒಂದು ಡ್ಯಾಮ್ ಕಂತಿಬಿದೆ ಅಮ್ಮ ಬಿಗ್ ಬಾಸ್ ಕೊಡ್ತಾರ ಏರೇ ಗಲಾಟೆ ಆಯ್ತು ಕೊಡೆ ಮಾನಸಾಗ ಚೈತ್ರಾಗ ಏರೇ ಗಲಾಟೆ ಆಯ್ತಮ್ಮ ಏರ ಅನುಷ ಮುಂದೆ ಕಾಂತ ಬನ ಬೊಕ ನೋಡುದಲ್ದೆ ಪತ್ನಿ ನೋಡಿತ್ತೋಳು ಇಡಲ್ಲ ಇಡಲ್ಲದೆ చేసిల టీచర్ పూరా అని పైన అయితే వాళ్ళు బిగ్ బాస్ సూపర్ బరే పూజలు ఏరు ఏం చూదా బరేతాయి ఓవేని ఖాళీ మంత్ బుడ్డు ఒక పూర రజೆ ఆయొక్క దాದ బరే పదుక సాలేడు ఏరా కైదిచ్చిరు ఖాళీ అనిపి కలెగదే లెక్క ಎಂಚೆ ಖಾರಗಡ್ಡೆ ಎಪ್ಪ ತಿನ್ನೋಣ ಖಾರಗಡ್ಡೆ ಅಜ್ಮಾ ಈ ಕಡೆ ಬ್ಲೌಸ್ ಕಂದತ ಅಮ್ಮ ತೊಜೆ ಪಡಿಚ್ಚಿ ಮಿತ್ತು ಬೋದಾತನ್ ಬ್ಲೌಸ್ ಅಂದ ಅದು ಬಂದೆ ರಾಗದಾರ ಹೋಗುದಿಲ್ಲ ಅಂದ ಅಂಡು ತಲೆ ಮಾತುಗಳು ರಾಗಿ ಬಿಡ್ಸ್ಕೊಂಡು ಹೊಂಡೆ ಕೊನೆಲ್ಲ ಅದೇ ಸಿಂಪಲ್ ತೆಜ್ಜಿ ರಾಗಿ ಉಸ್ಕೊಂಡು ಅದು ಕಾಜಿ ಕಾಜಿ ಮೊಲು ಎಸ್ ಅಲ್ಲೇ ಬಿಗ್ ಬಾಸ್ ಬಿಗ್ ಬಾಸ್ ಅಂತ ಸುದ್ದಿ ದಾನೆ ನಂಗೆ ದಾಲ್ ತೀರ್ದಿದ್ದೆ ಸುದೀಪ್ ನನ್ನ ಬರ ನಾನು ಶನಿವಾರ ಸುದೀಪ್ ಬರ್ರೆ ಪಾತರೇನು ಸುದೀಪ್ ಬರೋಡೊಂದೇ ಅಲ್ಲ ಬಾತೂರು ಕಿಚ್ಚನ ಜೊತೆ ಗಂಗಮ್ಮ ಕಿಚನ ಅಂತ ಬರುತ್ತೆ ఉంటుంది ಅಂಚದಲ್ಲ ಬುಜಿ ಪರವಲಿ ಕಿಚ್ಚ ಸೂದಿಗೆ ಜೈ ಈರು ಖಾರ ಉಬ್ಬಿ ನೋಡಿ ಬೀಡಿ ತಂಜಿ ಈರ್ನ ಬೀಡಿ ತಕ್ಲಿನ ತೂರ ಒಂದಿಜ್ಜತಿತ್ತೆ ನಾನು ಪೂರ ಇದ್ದಾರ ಅರೆ ಹೇಮಚಂದ್ರನ್ ಬಿಡ್ತು ಇತ್ತೆ ಗಂಗಮ್ಮ ಅವರ ಬೀಡಿ ಕೊಂಡೋಗುವಂತ ವ್ಯಕ್ತಿ ಅವರ ಕಾಶನ ಕಾಶ ಅಕ್ಕ ಇದ್ದಾರೆ ಪಿದೆ ಬೋರ್ಚಿ ಚಿರತೆ ಆಯ್ತು ನಮ್ಮೂರಿಗೂ ಚಿರತೆ ಮೂಲ ಸಂಗಟು ಬೈದು ಚಿರತೆ ಇದೆ
ಚಿರತೆ ಬೈದನು ಸಂಗೋಟು ಬತ್ತಿತ್ತನ್ಗೆ ಮುರಾನಿ ಪಣ್ಣಿಲಕ ಕೇಳ್ಲಕಂಡು ಗಂಗಮ್ಮ ಅವರೇ ಚಿರತೆ ನಮ್ಮ ಜಾಲ್ಡ್ ಬತ್ತನ ದಾದ ಅನ್ಬೋರಿ ಮಿತ್ತು ಬೋಡಿ ಎಸಿಗೆ ದಾದ ಅನ್ಬೋದು ಜಾಲ್ಡ್ ಬತ್ತನ ಈ ಬಣ್ಣ ಮತ್ತೆ ಜಾಗ್ರತೆ ಬಲೆ ಕೋಲ್ಡ್ ಮಲ್ರಕ್ಲ ಬರ್ಪಿನತ್ತು ಮಂಡ್ಯ ಹಾಕ್ಯಾರ ಸಂಘ ಬಿಟ್ಟು ಬಣ್ಣ ಮಾರ್ಗಲ್ ಜಾಗ್ರತೆ ಇದೇ ಹೆಸರು ಮಾಡ್ತೀನಿ ಬಕ್ಕ ಬಾಗಿಲು ಬಾಗಿಲು ಲೇಕೊಂಡು 12 ಗಂಟೆ ಒಂಜಿ ಗಂಟೆ ಬೇಗ ಬರ್ರಿ ಕೋಡೆ ಇಜ್ಜೆ ಇಜ್ಜನ ಮತ್ತೊಂದು ಮೆನು ಬೈಜ್ಜೆನ ಅಕ್ಕ ಫುಲ್ ನಾನು ಬಾಗಿಲು ಎತ್ತಿನೇನೆ ಎಲ್ಲಿ ಹಾಕೋಣ ಬಾಗಿಲು ಎತ್ತಿನೇನೆ ಮಿನ್ನ ಮೆಂತಿಲ್ಲ ಮೆಂತಿಂದ ಅದೇನು ಗೊತ್ತು ಗಲಾಟೆ ಆಗ್ಬಿಡುತ್ತೆ ಸೀರಿಯಲ್ ಈ ಸರ್ತಿ ಓಲು ಉಂಡ ಅಮ್ಮ ಇನಿ ಮಹಾ ಒಂದು ಲಕ್ಷ್ಮೀ ಬಾರಮ್ಮ ಹೋಗು ನೀವು ಲಕ್ಷ್ಮೀ ಬಾರಮ್ಮ 5 ಗಂಟೆದ ಮಹಾಸಂಚಿಕೆ ಹಾಂ ಉಂಡಿ ಸೀರಿಯಲ್ ಓ ಬರ ಉಂಡಕ್ಕೆ ಈರ್ ಮುಲ ಆಂಡಿ ಒಂದು ಚಂಡಿ ಜಾತ ಸಮ್ಮಡ ಪಾತಿರ್ತಾಂಡು ನಾನೊಂಚೂರು ಬೆಚ್ಚೋಡ್ಲಿ ಯಾರಿಗೆ ಫೋನ್ ಬಾಯ್ದು ನಮ್ಮ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ಕ ಬಾಯ್ ಮಾತಿರಿಗ್ಲಾ